ಹಾಯ್ ಗಾಯ್ಸ್, ಈ ವಿಡಿಯೋದ ಪಂಡ ಈ ವಿಡಿಯೋ ನಿಕ್ಲೆಗ್ ಯಾನೊಂದು ಚಾನಲ್ ನಂಜು ಇಂಟ್ರೊಡ್ಯೂಸ್ ಮಲ್ತುಕೊರೊಂದುಲ್ಲೆ ಆ ಚಾನಲ್ ನಿಕ್ಲೆಗ್ ಫುಲ್ ಧಮಾಕೆದಾರ್ ಎಂಟರ್ಟೈನ್ಮೆಂಟ್ ಉಂಡು. ಸೊ ಆ ಚಾನಲ್ ನಿಕ್ಲೆಗ್ ಅರವಿಂದ್ ಬೋಲಾರ್ನ ಅಂಚಿನ ಸುಮಾರು ತುಳು ಕಾಮಿಡಿಯನ್ಸ್ನಕಲ್ಲ ವೀಡಿಯೋಸ್ ಬರೋಂಡು ಅವು ಚಾನಲ್ ಉದರದ ಪಂಡ ಸ್ವಲ್ಪ ತಿರ್ತು ಪಾಡ್ದತ್ತಲೆ ಟ್ರೋಲ್ ರಾಂಪನ್ನೆ ಪಂಡದು. ಸೊ ಅಕ್ಕಲ ಚಾನಲ್ನ ನಿಕ್ಕಲ್ ವಿಸಿಟ್ ಮಲ್ತು ನಿಕ್ಲೆಗೆ ಗೊತ್ತಾಪಂಡು ಏತು ಕಾಮಿಡಿ ವೀಡಿಯೋಸ್ ಪಾಡ್ದೇರ್ ಪಂಡ ಸುಮಾರು ಕಾಮಿಡಿ ವೀಡಿಯೋಸ್ ಉಂಡು. ಅಕ್ಕಲ ರೀಸೆಂಟ್ ಆದ ಅರವಿಂದ್ ಬೋಲಾರ್ನ ಒಂಜಿ ಕಾಮಿಡಿ ವೀಡಿಯೋ ಮಸ್ತ್ ಹಿಟ್ ಆದಿತ್ತನದೆ ಆ ವೀಡಿಯೋಸ್ಲ ಅಕ್ಕಲ ಚಾನಲ್ ಉಂಡು. ಅಂಚಿನ ನಿಕ್ಲೆಗೆ ಸ್ಟೇಟಸ್ಗೆ ಬೋಡಾಯಿನ ವೀಡಿಯೋಸ್ ಸ್ಟೇಟಸ್ಗೆ ನಿಕ್ಕಲ ಕಾಮಿಡಿ ವೀಡಿಯೋಸ್ ಪಾಡ್ವಾರ್ನಾಂಡ ನಿಕ್ಲೆಗ್ಲ ಅಲ್ಪ ಅಕ್ಕಲ ಚಾನಲ್ಡ್ ನಿಕ್ಲೆಗ್ ಕಾಮಿಡಿ ವೀಡಿಯೋಸ್ ತಿಕ್ಕೊಂಡು ಪಂಡ ಸ್ಟೇಟಸ್ ವೀಡಿಯೋಸ್ಲ ಉಂಡು. ಅಂಚನೆ ಅವು ಕಾಮಿಡಿ ನಿಕ್ಲೆಗ್ ಸ್ಟೇಟಸ್ ವೀಡಿಯೋ ಬೊಡ್ಚಿ ಬೇತೆ ಕಾಮಿಡಿ ವೀಡಿಯೋಸ್ ಬೋಡಲ್ಲ ಅವಲ ನಿಕ್ಲೆಗ್ ಅಕ್ಕಲ ಚಾನಲ್ಡ್ ಉಂಡು. ಅಕ್ಕಲ ಚಾನಲ್ನ ನಿಕ್ಕಲು ವಿಸಿಟ್ ಮಲ್ಪಲೆ ನಿಕ್ಕಲು ಅಕ್ಕಲ ಚಾನಲ್ ತೂಲೆ ಡೆಫಿನೆಟ್ಲಿ ಅದು ನಿಕ್ಲೆಗ್ ಅಕ್ಕಲ ಚಾನಲ್ ಇತ್ತಿನ ಮಾತು ವೀಡಿಯೋಸ್ಲ ಇಷ್ಟ ಆಪುಂಡು. ಅಂಚೆನೆ ಎಂತಿರ್ತೊಂಜಿ ಅಕ್ಕಲ ಚಾನಲ್ದ ಲಿಂಕ್ ಕೊಡ್ತಾ ಐನ ಕ್ಲಿಕ್ ಮಲ್ಪಲೆ ಅಕ್ಕಲ ಚಾನಲ್ಗೆ ಡೈರೆಕ್ಟ್ ಅದು ಓಪನ್ ಆಪುಂಡು. ಅವಾಗ ಅಲ್ಪ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ಅಕ್ಲೆಗ್ ಸಪೋರ್ಟ್ ಮನ್ಪಲೆ ಜಿಂಜ ಸಪೋರ್ಟ್ ಮನ್ಪಲೆ. ಸೊ ಅಂಚ ಅಕ್ಕಲ ಚಾನಲ್ ನಾನು ನಿಕ್ಲೆಗ್ ಒಂದು ಇಂಟ್ರಡ್ಯೂಸ್ ಮಲ್ಪಗ ನಿಕ್ಲೆಗ್ಲ ಗೊತ್ತಾವಡು ನಿಕ್ಲೆ ಕಾಮಿಡಿ ವೀಡಿಯೋಸ್ ತೂಪನ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ನಿಕ್ಲ ಅಕ್ಕಲ ಚಾನಲ್ಗೆ ಡೆಫಿನೆಟ್ ಆದುಪೋದು ತೂಪಾರು. ಸೊ ಇತ್ತೆ ಯಾನ್ ಪಂಡ್ಲಕ್ಕನೆ ಅಕ್ಲ ಚಾನಲನ್ನು ಎಂತಿತ್ತು ಮೆನ್ಷನ್ ಮಾಡಿದೆ ನಿಕಲ್ ತೂಲೆ. ಓಕೆ, ಹಾಯ್ ಗಾಯ್ಸ್, ಎಂಚಲರ್ ಮಾತೆಲ್ಲ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪೂಜಾ ತುಲು ವ್ಲಾಗ್ಸ್. ಸೊ ನಿಕಲ್ ತೂ ಒಂದು ಪರ್ಯಂತ ಕಾಲೇಜ್ ಯೂನಿಫಾರ್ಮ್ ಉಡವಳೆ ಯಾನಿತ ಕಾಲೇಜ್ ಇರ್ದು ಬನ್ನಾಗ ನಾನು ಬರ್ತೇನೆ ಡೈಲಿ ವ್ಲಾಗ್ ಅಂಚಿನಲ್ಲ ಮಲ್ಪೊಡೊಂದು. ಬಟ್ ಆತನಾಗ ನಿಲ್ಲಡಿನಿ ಬಿರಿಯಾನಿ ಮನ್ಪರೆ ಪ್ರಿಪೇರ್ ಮಂತೊಂದಿತ್ತಾರೆ ಅಂಚನ ಅಡೆಗೆ ವ್ಲಾಗ್ ಮಲ್ಪ ಇತ್ತನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಇತ್ತೆ 6 o'clock ಅಂಡ್ 6:30 ಅಂಡ್ ಇತ್ತನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಬಿರಿಯಾನಿ ಅವೊಂದುಂಡು ಐತ ಕ್ಲಿಪ್ಪಿಂಗ್ಸ್ ಅನ್ಸುದೇ ಇದೆ ಅವು ಪಾಡುವ ಇತ್ತೆ ನಿಕಲ್ ತೂಲೆ ಐಬಕ್ಕ ನೆಕ್ಸ್ಟ್ ನನ್ನ ಕೆಲವು ಐಟಮ್ಸ್ ನನ್ನ ಕನವಡಾತೆ ಕಂತಿವಕ್ಕ ಐಬಕ್ಕ ನಿಕ್ಲೆಗ್ ತೋಜವ. ಸೊ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋನಮ್ಮ. ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ತುಂಬ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ವಿಡಿಯೋ ಒಂಜಿ ಲೈಕ್ ಮನ್ಪುಲೆ ಅಂಚು ನನ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜರ್ ನಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲ ಬಂದು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗ. ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಬಿರಿಯಾನಿ ರೈಸ್ ಮಕ ನೀರುಳ್ಳಿ ಮತ್ತು 3 ದಾತನ ಬಿರಿಯಾನಿ ಮಸಾಲ ಉಂಡು ఒక 3 ఇంకులు ఇతి గంధసాల రైస్ పాడుందుల్ల గంధసాల ಕ್ಲೀನ್ ಅಂಡಲ್ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಇಲ್ಲ ರತ ನನ್ನೆ ಬೇರೆ ಯಾ ಬತ್ತಿನದು ನೆನೆ ಗ್ಯಾಸ್ ದುಲ್ಲ ಇದೆಂಗ ತೀತೇರು ಅನೆ ತಿನ್ ಪ್ಯಾಂದ್ ಆಂಡನ ತಿನ್ ಪೂಜಿದಲ್ಲ ಎಡ್ಡೆ ಪೊನ್ನಾತ ಮೂಳು ಗರಂ ಮಸಾಲ ಬೊಕ್ಕ ತುಪ್ಪ ಮೈತದು ಮಿಕ್ಸ್ ಮಾಡ್ಕೊಡು. ರೈಸ್ डालो और मिक्स करो. ಇದಕ್ಕೆ ನೀರು ಮೈಪಡು. 1 ಲೋಟ ರಾರಿಕ್ಕೆ 1 ಲೋಟ ನೀರು ಯಾವುದು? ಹಾಂ 1 ಲೋಟ ಆರಿಕ್ಕೆ 1 ಲೋಟ ನೀರು. ಹಾಯ್ ಮಂತ್ಲೆ ಕೈಟ್ ಎಂಚ ಹಾಯ್ ಮಂತ್ಲೆ ಕೈಟ್ ಯಾರು ತಿನ್ನೊಂದಿಲ್ಲ ರೀ ಎಲ್ಲಿ ತಿನ್ನೋದಿಲ್ಲ ಜಾಬ್ಸ್ ಅಲ್ಲ ಹೌದಾದೆ ಹೆಂಗೆ ತೋತಾರೆ ಜಾಮ್ಸು ಇಲ್ಲ. ಓ ಜೇಮ್ಸಾ ಹೌದಾನೆ ಜಾಮ್ಸಾ ನೀವು ಜಾಮ್ಸಾ ಇಂದಾನ ಇಲ್ಲ ಬುದ್ಧರ್ದಾದೆ ಫುಲ್ಲು ಬುದ್ಧರ್ಪ ನೋಡು. ತನಿಸ್ ಅಮ್ಮನ ಬುದ್ಧರ್ದಾದೆ ಇಲ್ಲ ಪಪ್ಪನ ಬುದ್ಧರ್ ಜಗದೀಶ್ ಅಕ್ಕನ ಬುದರ್ ಪಿರಂಜಕ್ಕನ ಬುದರ್ ದೊಡ್ಡನ ಬುದರ್ ದೊಡ್ಡನ ಬುದರ್ ಮಾತಾಡ ಬುದರ್ ಗೊತ್ತ ನಿಂಗಲ್ಲ ಬಾಲೆಗೆ. ನೀನು ಎಲ್ಲಿ ಕಲಿಯೋದು ಬಾಬಾ? ನೀ ಶಾಲೆಗೆ ಹೋಗ್ತೀಯಾ? ಯಾವ ಶಾಲೆಗೆ? ಉಕ್ಕುಡ ಶಾಲೆಗಾ? ನಿನ್ನ ಟೀಚರ್ ಹೆಸರೇನು?
ಮಮ್ಮಿ ಅಮ್ಮ. ಮತ್ತೆ ಫ್ರೆಂಡಿನ ಹೆಸರು ಎಂತ? ಮತ್ತೆ ಅಂದಾಶ ಪೂಜೆ ಅಜ್ಜಿಲ್ಲ ಪೋತೆ ಪೂಜೆ ಲೆಪ್ರಾಗನ ಜೈ ಭಾರತ ಜನನಿ ಜಾತಿ ಜಯ ಕರ್ನಾಟಕ ಮತ್ತೆ ಜಯ ಸುಂದರ ಮಂದಿವನ್ನಿಗಳ ನಾಡೆ ಭೂದೇವಿಯ ಮಕ್ಕುಟ್ಟದ ನವಮಣಿಯ ಬಕ್ಕ ಕಂದದ ಚಂದದ ಹೊನ್ನಿನ ಗಣ್ಣಿಗೆ ರಾಗ ಮಧುಸೂದನ ದಳ ಸರಿಸಿದ ಭಾರತ ಜನನಿ ಕಮಾನ ಬಕ್ಕ ಚೂರು ಇಂತಿನ ಬಿರಿಯಾನಿ ರೆಡಿ ಅಂಡ್ ಕಿನ್ನಿ ತೂಲೆಗೆ ಮೂಲು ಕರ್ಚಿತಿನ ನೀರುಳ್ಳಿ ಉಂಡು ಪುಂಡಿಲ್ಲೆ ಕೋರಿ ಕೋರಿ ಮುಲ್ಪ ಮಾತ ಇಂಚಿನಿ ಉಂಡು ಪ್ರಯೋಜನ ಇತ್ತು ಜನಕ್ಕಳು ನಮ್ಮ ದೆಕ್ಕೆರೇಗವೆ ಚಿನ್ನದಾದ ಪುರ ಪಂಡೆಂದು ಇತ್ತೆಂಗ್ಲ ಕಬಾಬ್ ಕಾಯಿ ತಂದುಲ್ಲ ಬಿರಿಯಾನಿದ ಕಬಾಬ್ ಪುರ ರೆಡಿ ಅಣ್ಣ ಅಂಚ ಟೇಸ್ಟ್ ಹೊತ್ತು ಬೇರೆ ಯಾನೇ ಅವಡೆಂಗಿಲ್ಲ ದಕ್ಲೆಗ್ ಅಂಚ ಯಾನು ಒಂಜಿ ಪ್ಲೇಟ್ ಕಬಾಬ್ ಪಾಡು ಪತ್ತೊಂದು ಬತ್ತಿತ್ತ ಕುಲೋ ಒಂದು ತಿನ್ಪುನಿ ಅಂಚನೆ ಓದೆರಲ್ಲ ಉಂಡು ಜನ ಬಿರಿಯಾನಿ ಆಗೋತಿಕ್ಕೋ ಬಿರಿಯಾನಿ ಅಂಚು ರೆಸಿಪಿ ಮಂತದ ದಾರಜು ಕಬಾಬ್ಗೆ ಬೊಕ್ಕ ಮಸಾಲ ಪಾಡ್ದು ಬೊಕ್ಕ ರೈಸ್ಗೆ ಮಿಕ್ಸ್ ಮನ್ಪುನು ಬಣ ಬಿರಿಯಾನಿ ಪಂಡ ದಮ್ಮತ್ ಸಪ್ರೇಟ್ ರೈಸ್ ಬೇತೆ ಗ್ರೇವಿ ಬೇತೆ ಅಂಚ ಐತೆ ನಿಂಗೆ ಮಲ್ತೊಂದುಲ್ಲ ಅಮ್ಮ ಮಲ್ತೊಂದುಲ್ಲೇರು ಇಂಕ ಎಲ್ಲ ಚೂರು ಟೇಸ್ಟ್ ಉಂಡು ಅಂಚನೆ ಓದಿಸುಲೆ ಕಬಾಬನ್ನು ಎಂಜಾಯ್ ಮಂತೊಂದು ಐತೆ ಟೇಸ್ಟ್ನ ಫೀಲ್ ಮಂತೊಂದು ಓದೊಂದುಲ್ಲೇನು ಸೊ ನಿಕ್ಲೆ ಪಾತೆನಕ್ಕೆ ಎಂದು ಪಕ್ಕ ಇದೆ ಈ ಕಾಯಿ ತೊಂದುಲ್ಲೇರು ಸೊ ನಾನು ನಿಕ್ಲೆಗೆ ಬಿರಿಯಾನಿ ಪೂರ ಆಯ್ ಬೊಕ್ಕ ಬೊಕ್ಕ ತಿಕ್ಕ ಓಕೆ ಚೂರು ಸೊ ಗೈಸ್ ಈ ಬ್ಲಾಗ್ ತೇರತ್ತ ಈ ಬ್ಲಾಗ್ ಈತೆ ನಿಕ್ಲೆ ನಮ್ಮೋನಡಿ ತಂಜಿ ಆಯಿಂಟ್ಮೆಂಟ್ ಒಂದು ಪರವೆ ನಮ್ಮೋನ ವೈಟ್ ಪ್ಯಾಚಸ್ ಉಂಡತ್ತ ಅಂಚ ಐಕೆ ನಾನು ಆಯಿಂಟ್ಮೆಂಟ್ ಮುಟ್ಟದೀನಿ ಸೊ ಈ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಪ್ಪು ಯಾನು ಬಿರಿಯಾನಿ ತಿನ್ನಗದಲ್ಲ ಬ್ಲಾಗ್ ಏನು ಕಂಟಿನ್ಯೂ ಮಾಡ್ತಾರೆ ಐಜಿ ಅಂಚಿತ್ತೆ ಟೈಮ್ ಆಂಡ್ 10 ಗಂಟೆ ಆಂಡ್ ಸೊ ಇತ್ತ ಈ ಬ್ಲಾಗನ್ನು ಎಂಡ್ ಮಾಡ್ತಂದಲ್ಲ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಮೀನು ಇಷ್ಟ ಆದಿತ್ತನ ಗೊತ್ತುಂಡತ್ತೆ ವಿಡಿಯೋದ ಫಸ್ಟಿಗ್ಲ ಬಂದಿತ್ತೆ ಇತ್ತು ವಿಡಿಯೋದ ಎಂಡಿಂಗ್ಲೆಡ ಬಂದಲ್ಲ ವಿಡಿಯೋ ಮೀನು ಇಷ್ಟ ವಿಡಿಯೋ ಕೊಂಚ ಲೈಕ್ ಮನ್ಪುಲೆ ಅಂಚಿನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜನ ಆಯ್ನಾತ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲ ಪನ್ನದಿತ್ತೆ ವಿಡಿಯೋ ಎಂಡ್ ಮಾಡ್ತಂದಲ್ಲ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಬಾಯ್